ಸೊಲಮೇಲೆ ಮಾತಿರೆಗ್ಲ ಎನ್ನ ಯೂಟ್ಯೂಬ್ ಚಾನಲ್ಗೆ ಸ್ವಾಗತ. ಯಾನ ಇಂತರ ಪೇಂಟಿಂಗ್ ಅಂತ ಬಿದ್ದಾಡ್ನೆ ಪೇಂಟಿಂಗ್ ಅಂದ ಎಂಕ್ಲ ಮುಲ್ಪಾನೆ ಮುಟ್ಟಂಡು ಸ್ಟುಡಿಯೋ ಬರಬಾರಂಡು ಎನ್ನ ಮಗನಂಜಿ ಫೋಟೋ ಅಂಜಿ ಫ್ರೇಮ್ ಕೊರೋನು ಆನ ಬರ್ತ್ಡೇಗೆ ಎಲ್ಲ ಅಂಜಿ ಬರ್ತ್ಡೇ ತಾನೆ ಅಂಚ ಒಂಜಿ ಫೋಟೋ ಫ್ರೇಮ್ ಬರ್ಪವನು ಬಿದ್ದಾಡಿ ಗಂಟೆ 10:30 ಎಂಕ್ಲಿನಿ ಕಟೀಲ್ಗೆ ಹೋಗಲಿಲ್ಲ ಮಗನ ಬರ್ತ್ಡೇ ತಂಚ ಕಟೀಲ್ಗೆಲ್ಲ ಹೋಗಿ ಪೂಜೆ ಮಾಡ್ಕೊಂಡು ಬರ್ಕೊಂಡು ಇಂದೆಲ್ಲ ಮರ್ಮಲ್ ಹಾಕ್ಲಿ ಮಗೆ ಅವಳು ಒಂದಲ ಮರ್ಮಲ್ ಅಣ್ಣನ ಮಗಳು ದೇವಸ್ಥಾನ ಬರ್ತದ ಪೂಜೆ ಪೂರ ಅದು ಮುಲ್ಪೊಂದು ಫೋಟೋ ದೆಪ್ಪಾಯ ಉಂಟು ಇಂತಿಯಾ ಇಲ್ಪೊಂಜಿ ಯಕ್ಷಗಾನದ ರಂಗಸ್ಥಳ ಮಲ್ತದೇರು ಭಾರಿ ಪುರ್ಲಾತಂಡು ಕಟೀಲ್ ದಪ್ಪೆಗೆ ಯಕ್ಷಗಾನ ಸೇವೆ ಭಾರಿ ಮಲ್ಲ ಪ್ರೀತಿದ ಸೇವೆಗೆ ಅಂಚ ಮುಲ್ಪ ಅವೆತ್ತೊಂಜಿ ರಂಗಸ್ಥಳ ಬೊಕ್ಕ ತೊಟ್ಟಿಲು ಬೊಕ್ಕ ಅಕ್ಕಲ ವಾಹನ ಪೂರ ಅವು ಒಂಜಿ ಏನೇಟು ಗೊತ್ತಾಯಿಜಿ ಮಲ್ತಿತ್ತೀರು ಅವು ತೂರ ಭಾರಿ ಪುರ್ಲು ನಮಗಕ್ಕೆ ಮಸ್ತ್ ಇಷ್ಟ ಅಡೆ ಪೋಂಡು ಅಲ್ಪ ಫೋಟೋ ತೆಪ್ಪ ಒಂದು ಬರ್ಪುಜಿ ಯಕ್ಷಗಾನ ಪ್ರಿಯೆ ಇಪ್ಪತ್ತು ಸೀದ ವನಸ್ಸಿಗೆ ಪೋಯ ವನಸ್ಸು ಪೂರ ಅದು ಭತ್ತ ಪಿರ ಇಲ್ಲದು ಒಂದು 28ನೇ ತಾರೀಕು ದಾನಿ ಬರ್ತ್ಡೇ ಸೆಲೆಬ್ರೇಷನ್ ಮಲ್ತ ಡೆಕೋರೇಷನ್ ಮಲ್ತಿತ್ತು ಸಿಂಪಲ್ ಅದು ದೀಪ ಕೊತ್ತದು ಸೆಲೆಬ್ರೇಷನ್ ಮಲ್ತಿನ ಒಂದು ಎನ್ನ ಅಪ್ಪಲಮ್ಮಲ ಒಂದು ಎನ್ನ ಅಣ್ಣೆಲ ಅತ್ತಿಗೆಲ ಒಂದು ಎನ್ನ ಮಾಮಿ ಒಂದು ಎನ್ನ ಮೆಗ್ಗಿ ಒಂದು ಎನ್ನ ಅಕ್ಕನ ಮಗಳು ಎನ್ನ ಮಗನ ಮೂಕೆದ ಅಕ್ಕ ಒಂದು ದೊಡ್ಡಮ್ಮ ಸಿಂಪಲ್ ಅದೊಂಜಿ ಕೇಕ್ ಜೋಕ್ಲೆಗೆ ಬರ್ತ್ಡೇ ಪಂಡ ಮಾತ ಜೋಕ್ಲೆಲ್ಲ ಮಸ್ತ್ ಇಷ್ಟ ಆಯ್ತಾ ಪೂರ ಜೋಕ್ಲೆ ಖುಷಿ ಪಡೆಯಿರಿ ಕೇಕ್ ಕಟ್ಟಿಂಗ್ ಚಿಂಟು ಬಬ್ಲಿ ಪಿಂಕಿ ಆದ್ಯ ಗೌರವು ಪಪ್ಪ ಕೇಕ್ ತಿನ್ಪಾಯಿನ ಗೌತಮಿ ಲಲ್ಲಾಲು ದೇವಸ್ಥಾನ ಪೋನ ಬತ್ತಿತ್ತು ಬಾಲೆ ಹಾಲು
ಬಬ್ಲಿ ಇಂಕಲ್ಲ ಇಂಕ್ಲ ನನೊಂಜಿ ಬಾಬಾ ಸೋನು ರಿಶಾನ್ ಪುದರ ಅಣ್ಣನ ಬಾಲ್ಯ ಇಂಕ್ಲ ಎನ್ನ ಒಂದು ಎನ್ನ ಮೆಗ್ದಿ ಎನ್ನ ಮಗನ ಮೋಕೆದ ಆಂಟಿ ಅಚ್ಚು ಅನ್ನೆ ಎನ್ನ ಮಗನ ಅಚ್ಚು ಅನ್ನೆ ಜೀತು ಅನ್ನೆ ಅಕ್ಲು ಪೂರ ಭಾವನ ಅಕ್ಲು ದೊಡ್ಡ ಆಯನ ಎನ್ನ ಕಂಡನೇನ ಚಿಕ್ಕಮ್ಮ ಮೇರು ಎನ್ನ ಮಾಮಿ ದೊಡ್ಡ ನನ್ನ ಗಿಫ್ಟು ಎಂಕ್ಲಿಲ್ಲದ ಬರಿತಾ ಇಲ್ಲದ ಅಕ್ಕ ಅಚ್ಚು ಅನ್ನನ ಗಿಫ್ಟು ಎನ್ನ ಮಗನ ಅಚ್ಚು ಅನ್ನೆಂಬೆ ಆಯನ ಗಿಫ್ಟು ಮಾಮೆ ಗಿಫ್ಟ್ ಮಾಮೆ ಕೇಕ್ ತಿನ್ಪವನ ದೊಡ್ಡ ಅಪ್ಪ ದೊಡ್ಡ ಒಂದು ಆಯನ ಮೋಕೆದ ಚಂದು ಅಕ್ಕ ದೇವಸ್ಥಾನಕ್ಕೆ ಬರ್ತಿತ್ತಲ್ಲ ಪೊಣ್ಣೆನ್ನೊಟ್ಟು ಕಾಲು ಒಂದು ಅತ್ತೆಮ್ಮ ಆಯನ ಮೇರ್ಲ ಅತ್ತೆಮ್ಮ ಅಂದರೆ ಎನ್ನ ಇಲ್ಲಿ ಅನ್ನನ ಬಿಡೈತಿ ಒಂದು ಆಯನ ಸಿಂಚು ಅಕ್ಕ ಮೋಕೆದ ಸಿಂಚು ಅಕ್ಕ ಮೊಲ್ಲ ಹಾಗೆ ಸುಮಾರು ಜನ ಮೈತಿದಿ ನಕ್ಲು ಪುರುಲ್ಲಿರ್ ಭಾವ ನಕ್ಲು ಮಾತಿರಲ್ಲ ಅಕ್ಕ ಅಣ್ಣೇನು ಪನ್ಪೆ ಒಂದೆನ್ನ ನನೊಂಜಿ ಅನ್ನಿ ಒಂದು ಎಂಕ್ಲ ಬರಿತಿಲ್ಲದ ಅಕ್ಕ ಒಂದಾಯನ ಅತ್ತೆಮ್ಮ ಎನ್ನ ಕಂಡದೇನ ಅಕ್ಕ ಅಚ್ಚು ಅಣ್ಣನ ಅಮ್ಮ ಒಂದು ಆಂಟಿ ಆಂಟಿ ನನಗೆ ಗಿಫ್ಟ್ ಇತ್ತುಂಡು ಮಾಮ ಒಂದು ಆಯನ ಮೋಕೆದ ಅಕ್ಕ ನನ್ನ ಅಕ್ಕನ ಡ್ರೆಸ್ಸನ್ನು ಪಾರ್ದೈತಲೆ ಕೊಡೊಂದು ಗಿಫ್ಟ್ ಕೊರಿಯೋಳು ನನ್ನ ಅಕ್ಕನ ಗಿಫ್ಟುನು ಹೊರತು ಫಸ್ಟ್ ಒಂದು ಪಾರ್ದೆ ಒಂದು ಕೊಡೊಂಜಿ ಕೊರಿಯಲು ರಿಶಾನ್ ಬಾಬಾ ಒಂದು ಎಂಕ್ಲ ಒಂದು ಜಿಲ್ಲೆ ಗಿಫ್ಟು ಎಂಕ್ಲ ಮಗಕ್ಕೆ ಒಂದು ಎಂಕ್ಲ ಜಾನಿ ಬಾಬಾ ಒಂದು ಎಂಕ್ಲ ಗಿಫ್ಟು ಎಂಕ್ಲ ಮಗಕ್ಕೆ ಎಂಕ್ಲ ಕೊರ್ನೆ ಒಂದು ಜಿಲ್ಲೆ ಗಿಫ್ಟು
ಇಂದಾಯನ ಮಾಮ ಗೌತಮಿ ಇಂದಾಯನ ಚರಣನ್ನಿ ಇಂದೆನ ಮಾಮೂನ ಮಗಲ್ನ ಜೋಕುಲು ಇಂದಾಯನ ಮೋಕೆ ದತ್ತೆ ಅಮ್ಮ ಬೇರು पनसु साल भर में सबसे प्यारा होता है एक दिन 100 दुआएं दे रहा दिल तुमको आज के दिन I wish you happy happy birthday बैग गिफ्ट ದೊಡ್ಡ ಕೊರ್ನೆ ಒಂದೊಂದು ಡ್ರೆಸ್ ಗಿಫ್ಟುದ ಒಂದೊಂದು ಶರ್ಟ್ ಆಂಟಿನ ಗಿಫ್ಟುದ ಜೀನ್ಸ್ ಪ್ಯಾಂಟುಲ ಶರ್ಟುಲ ಧ್ಯಾನ ಮೇಲೆ ಫೋಟೋ ಫ್ರೇಮ್ ಕೊರನ್ ಸ್ಟುಡಿಯೋ ಪೋದಿತ್ತೆ ಬಂದತೆ ಒಂದು ಅಲ್ಪ ಕೊರ್ತನ ಒಂಜಿ ಎಲ್ಲ ಕವನ ಎನ್ನ ಮಗಕ್ಕೆ ಬಡದು ಯಾನ್ ಬರೆತ್ತಿನ ಆಯ್ನ ಇಂಚ ಸ್ಟುಡಿಯೋದಾರೆ ಹೆಂಗೆ ಫ್ರೇಮ್ ಮಲ್ತದು ಕೊಡ್ತೀರಿ ಓಕೆ ಎನ್ನ ಈ ವಿಡಿಯೋ ನಿಕ್ಲಿಗೆ ಇಷ್ಟ ಅನ್ನಂದ ಒಂಜಿ ಇಲ್ಲೇ ವಿಡಿಯೋ ಮಾತ್ರ ಇಷ್ಟ ಅನ್ನಂದ ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಅಂಚನೆ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಕಮೆಂಟ್ ಮಲ್ಪ್ಲೆ ಪನೊಂದು ಮಾತೆರೆಗ್ಲೆಡ್ಡಾಡು ಲೋಕ ಸಮಸ್ತ ಸುಖಿನೋ ಭವಂತು.